Kudla is our city. Kudla Dakulu is our emotion. ನಮ್ಮ ಇನ್ನಿತ ಗೆಸ್ಟ್ ಮಿರಾಕಲ್ ಮಾರ್ನಿಂಗ್ ಪ್ರೋಗ್ರಾಮ್ದ ಮೂಲಕ ಇನ್ಸ್ಪಿರೇಷನಲ್ ಸ್ಪೀಚ್ದ ಮೂಲಕ ಪುದರ್ ಪಡೆಯಿನಂಚಿನ ಮಹೇಶ್ ಶೆಣೈ ಬೇರೆ ಒಂದು ಜರ್ನಿಡ್ ನಂಗೆ ತಿಕ್ಕಿದ್ದೇರೆ ಬೇರೆ ನಮ್ಮ ಮಸ್ತ್ ವಿಶೇಷ ಉಂಡು ಇನ್ಸ್ಪಿರೇಷನಲ್ ಸ್ಪೀಚ್ ಮಾತ್ರ ಆಯ್ತು ಬೇತೆಲ್ಲ ವಿಶೇಷ ಉಂಡು ಅವೇನು ಆರಡನೇ ಕೇಂದ್ರ ತೆರೆಯೋನ್ಗ ಸರ್ ನಮಸ್ತೆ ಮಾತೆರೆಗ್ಲ ಸೋಲ್ಮೇಲು ವೀಕ್ಷಕರಿಗೆ ಎಂಕಲೆಗ್ ಇತ ಕರೀದಿನ ಆಜಿ ವರ್ಷ ದುಂಬು ಈ ಕೋಸ್ಟಲ್ ಕರ್ನಾಟಕದ ಇನ್ನಿತ ಮಸ್ತ್ ಅಗತ್ಯ ಅದು ಪುನಃ ಮಿಯಾವಾಕಿ ಫಾರೆಸ್ಟ್ ಯಾನು ಎನ್ನ ಕಟ್ಪಾಡಿಡೆನ್ನ ಇಲ್ಲದ ಕೈತಲು ಒಂಜಿ ಮಲ್ತೆ ಅವು ಮಿಯಾವಾಕಿ ಫಾರೆಸ್ಟ್ ಇತ್ತೆ ಮಸ್ತ್ ಮಲ್ಲ ಆತಂಡು ಅವು ಎನ್ನ ಅಜ್ಜರ್ನ ನೆನಪುಡು ಕೆ ಗಣಪತಿ ಶೆಣೆರ್ನ ನೆನಪುಡು ಗಣಪತಿ ವನ ಬಂದು ಕುದರ್ದಿಯೇ ಆ ವನದ ಇನ್ಸ್ಪಿರೇಷನ್ಗೆ ತಂದು ಸ್ಫೂರ್ತಿಗೆ ತಂದು ಮಸ್ತ್ ಕಡೆ ಕೆಲವು ಜನಕ್ಕಲು ಮಲ್ತೇರು ಇತ ಇರೆಗ್ ಕಲಬುರ್ಗಿ ಇರ್ನ ಶಿವಮೊಗ್ಗ ಹಾವೇರಿ ಸೌತ್ ಕೆನರಾ ಇಂಚಿನ ಕೈತಲ್ದ ಡಿಸ್ಟಿಕ್ ಬಾತ ಕಡೆ ಎಲ್ಲ ಬೋದು ಮಿಯಾವಾಕಿ ಫಾರೆಸ್ಟ್ ಮಲ್ಪೆರೆಗ್ ಟ್ರೈನಿಂಗ್ಲ ಕೊರತೆ ಕೆಲವು ಕಡೆ ಎಲ್ಲ ಮಿಯಾವಾಕಿ ಫಾರೆಸ್ಟ್ ಆತುಂಡು ಆ ಮಿಯಾವಾಕಿ ಫಾರೆಸ್ಟ್ ದಪ್ಪ ಲೆತ್ತಂಬೋಪೆಯನು ಈ ನಿಗಲ್ಲ ತೂಲೆ ಒಂಜಿ 6 years ಆಯ್ಬೊಕ್ಕ ಎಂಚ ಆತುಂಡು ಪಂಡು ಮಿಯಾವಾಕಿ ಫಾರೆಸ್ಟ್ ಗಣಪತಿ ವನಯನ್ನು ಮಾತರೆಗ್ಲ ವೆಲ್ಕಮ್ ಐಟ್ ಒಂದು ಪೂರ ಬರ್ಪುಂಡು ಏನ ಇರ್ನ ಉಚ್ಚನ ಆವು ಪೂರ ಬರ್ಪುಂಡು ಐಟ್ ಸೊ ಐಕ್ ದೂರನೇ ಮಲ್ದೀನಿ ಇದು ನಮ್ಮ ಉಪ್ಪನದಲ್ಲ ಉಪ್ಪುಜಿ ಆಂಡ ರಾತ್ರಿ ಆಯ್ಬೇಕ ಒಬ್ಬ ಉಂತುನ ಪೂರ ಐಟೆ ಐಕ್ ಇಲ್ಲಡು ಚೂರು ದೂರ ಮಲ್ದೀನಿ ಅದನ್ನು ಸೋಲ್ಮೇರು ಮಾತೆರೆಗ್ಲ ಒಂದು ಆಜಿ ವರ್ಷ ದುಂಬು ಪ್ರಾರಂಭ ಮಲ್ದಿನ ಒಂಜಿ ಮಿಯಾವಾಕಿ ಫಾರೆಸ್ಟ್ ಈ ಮಿಯಾವಾಕಿ ಫಾರೆಸ್ಟ್ ಮೂಲು ಯಾನ್ ದಾಯ ಮಲ್ದಿನಿ ಪಂಡ ಮುಖ್ಯವಾದ ಅಂಡರ್ ವಾಟರ್ ಟೇಬಲ್ ಎಂಕಲೆಗ್ ನೀರ್ದ ಮಸ್ತ್ ಸಮಸ್ಯೆ ಉಪ್ಪುಂಡು ಇಂಚಿನ ಒಂಜಿ ಫಾರೆಸ್ಟ್ ಮಲ್ದಿನ ಇಟ್ಟು ನೀರ್ದ ಸಮಸ್ಯೆಗೆ ಒಂಜಿ ಅವು ಸೂಕ್ತ ಪರಿಹಾರ ದಾಯ ಪಂಡ ನೀರು ಸೀದಾ ತಿರ್ತು ಪೋಪುಂಡು ಅಂಡರ್ ವಾಟರ್ ಟೇಬಲ್ ಜಾಸ್ತಿ ಆಪುಂಡು ಅಂಚನೆ ನಾನು ಒಂಜಿ ಏನ ಪಂಡ ಐತೆ ಗ್ಲೋಬಲ್ ವಾರ್ಮಿಂಗ್ ಏನ ಸೆಕೆ ಜಾಸ್ತಿ ಆವೊಂದುಂಡು ಪ್ರತಿ ಒರಿಯ ಪಂಪೆ ಏನ ಪಂಡ ಈ ಸರ್ತಿ ಸೆಕೆ ಜಾಸ್ತಿ ಪಂಪೆ ಆಂಡ್ ಐತ ಅವೇ ಸೆಕೆ ಕಮ್ಮಿ ಆವೇರದ ಎಲ್ಲ ಆ್ಯಕ್ಷನ್ಗೆ ತಂಬುಜಾರಿ ಯಾನ್ ಅಂಚತ್ತು 7 years ಆಲ್ಮೋಸ್ಟ್ 7 to 8 years ಬ್ಯಾಕ್ ಒಂದದ ಬಗ್ಗೆ ಸ್ಟಡಿ ಮಲ್ತದು ಚೆನ್ನೈ ಬಾಂಬೆ ಅಲ್ಪ ಕೆಲವು ಫಾರೆಸ್ಟ್ ನಗಲನ್ನು ತೂದು ಒಂದು ಮಲ್ತೆ ಈ ಮಿಯಾವಾಕಿದ ವಿಶೇಷತೆ ಏನ ಪಂಡ ಉಲೈಬಲೆ ಅಂತ ತೊಜಪ ಇರಿಗೆ ಒಂದು ಸ್ಥಳೀಯವಾದ ಗ್ರೋ ಆಪಿನ ಮರಪುರ ಪಾಡೋಡಿರು ಇದೇ ಮೂಲ್ ತೂಂದುಲ್ಲರು ಸಾಗುವಾನಿ ಉಂಡು ಬೀಟಿ ಉಂಡು ಬೊಕ್ಕ ಸಿಲ್ವರ್ ಓಕ್ ಉಂಡು ಅಂಚನೆ ಬೇತೆ ವೆರೈಟೀಸ್ ಒಂಜಿ 11 ವೆರೈಟಿದ ನಮ್ಮ ಪ್ಲ್ಯಾಂಟ್ ಏನು ಪಾಡ್ದಿತ್ತೆ ಈ ಒಂಜಿ 6 years ಬ್ಯಾಕ್ ಇತ್ತೆ ಒಂದು ಮಲ್ಲ ಮರ ಆತುಂಡು ಇದು ತೋಜೊಲಿ ಒಂದು ಏರಾಂಡ ಆಜಿ ವರ್ಷದ ಕಾಡು ಪಂಡು ಎಲ್ಲ ಪಂಡು ಪೂಜೆದು ಮುಂದೆಟ್ಟು ಏನು ಫ್ರುಟ್ ಬರ್ಪಿನೆಲ್ಲ ಪ್ಲ್ಯಾಂಟ್ ಪಾಡ್ದೆ ಇರು ತೂಂದು ಪೆರೆ ಮೂಲು ಒಂದು ಕುಕ್ಕುದ ಪ್ಲ್ಯಾಂಟ್ ಒಂದೊಂಜಿ ಪಾಡ್ದೆ ಬೇತೆಗೆ ಕಂಪೇರ್ ಮಲ್ತುಂಡ ಕುಕ್ಕುದ ಪ್ಲ್ಯಾಂಟ್ಗೆ ಗ್ರೋತ್ ಇಜ್ಜಿ ತುಲೆ ಒಂದುಲ ಆಜಿ ವರ್ಷ ದುಂಬೆ ಪಾಡ್ದೀನಿ ಒಂದುಲ ಆಜಿ ವರ್ಷ ದುಂಬೆ ಪಾಡ್ದೀನಿ ಒಂದು ನಾನ್ ಫ್ರೂಟ್ ಬ್ಯಾರಿಂಗ್ ಟ್ರೀ ಪೂರ 25-30 feet ಪೂರ ಮಿತ್ತು ಬೋತುಂಡು ಇರು ತೂವಲಿ ಸೊ ಈಕೆನ್ನ ಎಕ್ಸ್ಪೀರಿಯನ್ಸ್ ಏನು ಒಂದು ಗಣಪತಿ ವನಡ್ ಸ್ಫೂರ್ತಿಗೆ ತಂದು ಮಸ್ತ್ ಕಡೆ ಫಾರೆಸ್ಟ್ ಮಲ್ದೇರು ಐಟ್ ಏನು ಓವರಾಲ್ ಸ್ಟಡಿ ಮಲ್ದಿನ ಏನ ಪಂಡ ಫ್ರೂಟ್ ಕೊರ್ಪಿನ ಟ್ರೀ ಮರಕಲು ಅವು ಚೂರು ಗ್ರೋತ್ ಕಮ್ಮಿ ಉಂಡು ನಾನ್ ಫ್ರೂಟ್ ಬ್ಯಾರಿಂಗ್ ಟ್ರೀಸ್ ಇದನ್ನ ಈ ಸಾಗವಾನಿ ಉಪ್ಪೊಡು ಬೇತೆ ಏನು ಎಕ್ಕಡೆ ಪಂಚಿನಕ್ಕ ಹೊಂಗೆ ಒಂದು ಪೂರ ಭಾರಿ ಗ್ರೋತ್ ಎಡ್ಡೆ ಬರ್ಪುಂಡು ಒಂದೇಟು ಇರು ಕಾಂಡೆ ಬತ್ತುಂಡ ಮೂಲು ಪಕ್ಕಿಲು ಪೂರ ಅಗಲ್ನ ಇರು ಕೇನೊಂದು ಪೆರೆ ಆಗುತ್ತೆ ಆಯ್ತಾ ಪಕ್ಕಿಲು ಅಂತ ಅಗಲ ಕಲರವ ಪಂಪೆರೆ ಏನ ಕನ್ನಡಡು ಆ ಕಲರವ ಪೂರ ಇರೇಗ ಕೇಂದ್ರ ಪೂರ ಆಪುಂಡು ಸೊ ಯಾನು ಆಜಿ ವರ್ಷ ದುಂಬು 220 ತೈಲೇನು 840 square feet ಪಂಡ ರಡ್ ಸೆನ್ಸ್ಡ್ ಪಾಡ್ದೀನಿ ಈ ರಡ್ ಸೆನ್ಸ್ಡ್ ಪಾಡ್ದಿನ ಇತ್ತೆ
ಮಲ್ಲ ಕಾಡು ಆತಂಡು ನೆಟ್ ಆಲ್ಮೋಸ್ಟ್ ಒಂಜಿ 60% ಮುಟ್ಟ ಸೇವ್ ಆತಂಡು ಸರ್ವೈವ್ ಆವೊಂದುಂಡ ಪ್ಲಾಂಟ್ಸ್. ಇದು 2 ಸೆನ್ಸ್ ಜಾಗನಾ? ಒಂದು 2 ಸೆನ್ಸ್ ಜಾಗ, ಒಂದು 2 ಸೆನ್ಸ್ ಜಾಗಡು 220 ಸೈ ಪಾಡ್ದಿನ ಒಂದು ಪೂರ ಮಲ್ಲ ಆತಂಡು. ಮುಂದಕ್ಕೆ 18 ಮಂತ್ಸ್ ನೀರು ಕೊಡ್ತಾ ಇರು ಮೂಲು ತೂವರೆ ಸ್ಪ್ರಿಂಕ್ಲರ್ ಉಂಡು ಮೂಲು ಇತ್ತೆ ಅವು ಸ್ಟಾಪ್ ಮಲ್ದ 18 ಮಂತ್ಸ್ ನೀರು ಕೊರಿಬೊಕ್ಕ ಐಕ ನೀರು ಕೊರೋಡು ಪಂಡಿಜ್ಜಿ ಇತ ಬರ್ಸದ ನೀರುಡೆ ಅವು ಪೂರ ಸರ್ವೈವ್ ಆಪುಂಡು. ಅಲ್ಪ ಅಲ್ಪ ಸ್ಪ್ರಿಂಕ್ಲರ್ ಉಂಡುದಲ್ಲ ಮೂಲೊಂಜಿ ಸ್ಪ್ರಿಂಕ್ಲರ್ ಉಂಡು. ಒಂದು ಕಿನ್ನೆ ತೈ ಉಪ್ಪನಾಗ ನೆಕ್ ಸ್ಪ್ರಿಂಕ್ಲರ್ ಯಾನು ನೀರು ಕೊರೊಂದಿತ್ತೆ ಪೂರ ಐಕ್ಲ. ಸೊ ಅಂಚ ಸರ್ವೈವ್ ಆತುಂಡು. ಫಸ್ಟ್ 1 ವರ್ಷ ಮಾತ್ರ ಅವು ಮಿಯಾವಾಕಿ ಮೆಥಡ್ ಮಲ್ಪನೆ ಐತನೇ ಗೊಬ್ಬರ ಐಟ ಇತ್ತುಂಡು. ಬೊಕ್ಕ ನೆತ್ತ ಏನ ಉಂಡು ಒಂದು ನೆತ್ತ ಈ ನುಂಗು ದಿನ ಇರೇ ಪುರ ಅವೇ ಗೊಬ್ಬರ ಆದವು ಕೆಲಸ ಮಲ್ಪುಂಡು. ಐಕ್ ಕೂಡ ಇರು ಗೊಬ್ಬರ ದಾಲ ಕೊರಡು ಪಂಡಿಜ್ಜಿ. ನಮ್ಮ ಹಳ್ಳಿಡ್ ಕಾಡು ಪೂರ ನಾರ್ಮಲ್ ಅಂತ ನಮ್ಮ ಕಾಡು ಕಟ್ತದೆ ಇಲ್ಲಿ ಕಟ್ಟೋಡ ಆಪುಂಡು ಅವಾಗ ಅಂತ ದಿಕ್ಕಡಿಂಚ ಒರಿದುಪುಂಡು ಅವೆಕ್ಲ ನೆಕ್ಲ ದಾದ ವ್ಯತ್ಯಾಸ. ಹಾಂ ಐಕ್ಲ ನೆಕ್ಲ ಡಿಫ್ರೆನ್ಸ್ ಏನ ಪಂಡ ಅವು ಐಕ್ ನೆಕ್ಕ ಕಂಪೇರ್ ಮಲ್ತುಂಡ ಒಂದು ಇರೆಗ್ 1 ಏಕರ್ಡ್ ಮಲ್ಪುನಾಥ ಕಾಡು ಮೂಲು 10 ಸೆನ್ಸ್ಡ್ ಮಲ್ಪೆರೆ ಕಾಪುಂಡು. ಗ್ರೋತ್ಲ ಇರೆಗ್ 10 ವರ್ಷದ ಬರ್ಪಿನ ಗ್ರೋತ್ ಆಲ್ಮೋಸ್ಟ್ ಕೆಲವು ಸರ್ತಿ 1 ಇಯರ್ ಅಂತೂ 100% 1 to 2 ಇಯರ್ಸ್ದಲ್ಲೇ ಬರ್ಪುಂಡು ಇರೆಗ್ 10 ಟೈಮ್ಸ್ ಸ್ಪೀಡ್ 10 ಟೈಮ್ಸ್ ಸ್ಪೇಸ್ ಲೆಸ್. ಸೊ ಐತಗೋಸ್ಕರ ಒಂದು ಮಸ್ತ್ ಪಾಪ್ಯುಲರ್ ಆವೊಂದುಂಡು. ಜಪಾನಡ್ ಏನ ಪಂಡ ಐತೆ ಇರು ನಮ್ಮ ವಯನಾಡು ಆತಿನ ಒಂದು ಇನ್ಸಿಡೆಂಟ್ ಇರು ನಂಗೆ ಮಾತೆರೆಗ್ಲ ಗೊತ್ತುಂಡು. ಭೂಕುಸಿತ ಅಂಡ್ ಜಪಾನಡ್ ಅಲ್ಪ ಭೂಕುಸಿತ ಆಪಿನ ಸಾಮಾನ್ಯ. ಜಪಾನಡ್ ಒಂದು ಮಲ್ದಿನ ದಾಯ ಪಂಡ ಭೂಕುಸಿತದ ವಿರುದ್ಧ ನಮ್ಮ ಮಣ್ಣನ್ನು ಪತ್ತದ ದೀವೆರೆಗೂ ಒಂದು ಮಲ್ದಿನಿ ಒಂದೇನು ವಿಶ್ವದಾದ್ಯಂತ ಬೇತೆ ಬೇತೆ ಪರ್ಪಸ್ಗೆ ಮಲ್ಪುವರು. ಏರ್ ಪ್ಯೂರಿಫಿಕೇಷನ್ ಬೊಕ್ಕ ಅಂಡರ್ ವಾಟರ್ ಟೇಬಲ್ ಒಂದು ಗ್ಲೋಬಲ್ ವಾರ್ಮಿಂಗ್ ಬಯೋಡೈವರ್ಸಿಟಿ ಇಂಚಿನ ಪರ್ಪಸ್ಗೆ ಬೇತೆ ಕಡೆ ಪುರ ಮಲ್ಪುವರು. ನಮ್ಮ ಊರಿಗಿತ್ತೆ ಮೊರಣಿ ಸುಬ್ರಹ್ಮಣ್ಯ ಪೂದು ಬತ್ತಿತ್ತೆ ಅಲ್ಪಲ ಮಸ್ತ್ ಜನ ಆಸಕ್ತಿ ತೊಜಾದೇರು ಅಗ್ಲೆಗಲ ಆಯ್ತ ಸೀರಿಯಸ್ನೆಸ್ ಗೊತ್ತಾತುಂಡು ಜನಕ್ಲೆಗ್ ಆಲ್ ಓವರ್ ಕರ್ನಾಟಕ ಪೂ ಒಂದು ಬ್ಯಾಂಗ್ಳೂರು ಅಲ್ಪ ಪೂರಾಗ್ಲೆಗಲ ಒಂಜಿ ಅವೇರ್ನೆಸ್ ಬೈದನು ಏನ ಪಂಡ ಎಂಕಲ್ ಎಲ್ಲೇ ಬದುಕೋಡು ಪಂದಾಂಡ ಇನಿ ಎಂಕಲ್ನ ಪರಿಸರ ಸಂರಕ್ಷಣೆ ಮಲ್ಪೋಡು ಪಂದೇ ಜನಕ್ಲೆಗ್ ಗೊತ್ತಾತುಂಡು. ನಮ್ಮ ಪರಿಸರ ಸಂರಕ್ಷಣೆ ಮಲ್ಪೆರೆಗೂ ಒಂದೊಂಜಿ ಬೆಸ್ಟ್ ವೇ ಕಿನ್ನೆ ಜಾಗಡು 1 ಸೆನ್ಸ್ಲ ಬೋರ್ಡ್ ಪಂದಿಜ್ಜಿ ಅರ್ಧ ಸೆನ್ಸ್ ಇತ್ತಂಡ ಅರ್ಧ ಸೆನ್ಸ್ ಇಡ್ಲ ಪಾಡ್ರೆ ಹಾಪುಂಡು 1 ಸೆನ್ಸ್ ಇಡ್ಲ ಪಾಡ್ರೆ ಹಾಪುಂಡು ಜಾಸ್ತಿ ಇತ್ತಂಡ ಜಾಸ್ತಿ ಮಲ್ಪೆರೆಗ್ಲ ಹಾಪುಂಡು ನಿಂಗಲ ಕನ್ವೀನಿಯಂಟ್ ಪ್ರಕಾರ ಒಂದು ಕಾರ್ಡ್ ಮಲ್ಪುನ ಆಂಡ ಒಂದು ಇನಿತ ಮಸ್ತ್ ಅಗತ್ಯ. ಎಂಕಲ ಒಂಜಿ ಫೇಸ್ಬುಕ್ ಪೇಜ್ ಉಂಡು ಮಿರಾಕಲ್ ಫಾರೆಸ್ಟ್ ಚಾಲೆಂಜ್ ಪಂದು ಐಟ್ ಒಂಜಿ ಡಿಸ್ಕ್ರಿಪ್ಷನ್ ಒಂಜಿ ಗೂಗಲ್ ಫಾರ್ಮ್ ಉಂಡು. ಈ ಗೂಗಲ್ ಫಾರ್ಮ್ಡ್ ಯಾನೊಂಜಿ ಲಿಂಕ್ ಕೊರತೆ ಅವೇನು ಫಿಲ್ ಮಲ್ತಿ ಕೂಡಲೇ ಎಂಕಲು ತಿಂಗಳಿಗೆ ಒಂದು ಸರ್ತಿ 2 ತಿಂಗಳಿಗೆ ಒಂದು ಸರ್ತಿ ನಾನು ಆನ್ಲೈನ್ ಮಿರಾಕಲ್ ಫಾರೆಸ್ಟ್ ಚಾಲೆಂಜ್ ಪಂಪಿನ ಪುದರ್ಡು ಮಿಯಾವಾಕಿ ಫಾರೆಸ್ಟ್ ಎಂಚ ಮಲ್ಪುನು ಪಂಡ ನಿಶುಲ್ಕವಾದ ಟ್ರೈನಿಂಗ್ ಕೊರ್ಪೆ ಐಟ್ ಏನಾತನು ಪಂಡ ಐಟ್ ನನ್ನಲ ಇನ್ಫಾರ್ಮೇಷನ್ ಬೋರ್ಡ್ ಆಪುಂಡು ಜನಗಳಿಗೆ ಸ್ಪೆಸಿಫಿಕ್ ಆದ ಐಟ್ ಏನು ಆನ್ಲೈನ್ ಬರ್ತದೆ ಅವೇನು ಸ್ಪೆಸಿಫಿಕ್ ಆದ ಪಂಪೆ ದಾಯ ಪಂಡ ಆಲ್ಮೋಸ್ಟ್ ಅವು 1/2 hour to 1 hour ದ ಸಬ್ಜೆಕ್ಟ್ ನಿಶುಲ್ಕ ಪಂಡ ಕಾಸು ದಾಲ ಕೊರ್ರೇಜ್ ಐಟ್ ಏನು ಕಾಸು ಚಾರ್ಜ್ ಮಲ್ಪುಜಿ ಒಯ್ಕ್ ನಮ್ಮ ಮಿಯಾವಾಕಿ ಗ್ರೋ ಮಲ್ಪುನ ಎಂಚ ಐಟ್ ಏನು ಚಾರ್ಜಸ್ ಮಲ್ಪುಜಿ. ಸೊ ಏರ್ಲ ಬರ್ತದೆ ಅಟೆಂಡ್ ಆಪೇರು ಇದು ಮುಟ್ಟ ಒಂದು 3000 ಜನ ಅಟೆಂಡ್ ಆಗ್ತಾರೆ ಆಲ್ರೆಡಿ ಕರ್ನಾಟಕಡು. ಕೆಲವು ಸಂಘ ಸಂಸ್ಥೆಯಲ್ಲಿ ಎತ್ತದ ಆನ್ಲೈನ್ ಇಂಕ ಟೀಚಿಂಗ್ ಮಲ್ಪಾವೇರು ಬೊಕ್ಕ ಗೆಸ್ಟ್ ಅದೆಲ್ಲ ಲೆಪ್ಪುವೇರು. ಸೊ ಅಲ್ಪ ಪೋದು ಏನು ಮಿಯಾವಾಕಿ ದಾಯ ಮಲ್ಪೋಡು ಎಂಚ ಮಲ್ಪೋಡು ಪಂಪಿನ ಏನಾಗಲೆಗ್ ಇನ್ಫಾರ್ಮೇಷನ್ ಎನ್ನಡ್ದು ಸಾಧ್ಯ ಆತಿನ ಎನ್ನ ಶಕ್ತಿ ಅನುಸಾರ ಏನಾಗಲೆಗ್ ಮಲ್ತೊಂದಿಲ್ಲ ಸರ್. ಸ್ವಲ್ಪ ಆಯ್ನಾತ ಆ್ಯಕ್ಚುಲಿ ಪ್ರಕೃತಿ ಇಂದು ಅದೇ ಉಂಡು ಇಂಚಿನ ಪ್ಲೇಸ್ ರೀತಿಯಾಗಿ ಮಲ್ಪೊಡು ದಾಯಗ್ ಪ್ರಯೋಗ ಮಾಡ್ಬಿಡು. ಹಾಂ ಈತ 10 ವರ್ಷಡ್ ಇರ್ ತೂವೆರ ಪೋಂಡ ಮಾತರ್ನ ಇಲ್ಲಡ್ಲ ವೆಹಿಕಲ್ ಜಾಸ್ತಿ ಆತಂಡು AC ಜಾಸ್ತಿ ಆತಂಡು ಫ್ರಿಜ್ ಜಾಸ್ತಿ ಆತಂಡು ಇರ್ನ ಕಾರ್ಬನ್ ಡೈಆಕ್ಸೈಡ್ ಕೊರ್ಪಿನ ಮಸ್ತ್ ಉಪಕರಣ ಜಾಸ್ತಿ ಆತಂಡು ಐಕ್ ಮೂಲೆ ಮಲ್ಪೋಡು ಅಲ್ಪನೆ ಮಲ್ಪೋಡು ಪಂಡಿಜ್ಜಿ ಓಲ್ ಮಲ್ತಂಡಲ್ಲ ಅವು ಎನ್ವೈರ್ಮೆಂಟ್ಗೆ ಪೋಪುಂಡು ಅವು ಈತ ಆಕ್ಸಿಜನ್ ಪ್ರೊಡ್ಯೂಸ್ ಆತಿನ ಎನ್ವೈರ್ಮೆಂಟ್ ಪೋಪುಂಡು. ಸೊ ಒಂದು ಓಲು ಪ್ರಕೃತಿ ಉಂಡು ಪ್ರಕೃತಿ ಇಜ್ಜಿ ಒಲ್ಪಲ ಮಲ್ಪೋಡು ದಾಯ ಪಂಡ ಒಂದು ಪೋಪಿನಿ ಎನ್ವೈರ್ಮೆಂಟ್ಗೆ ನೇಚರ್ಗೆ. ಸೊ ಅಂಚಾದು ಇಂಕೊಂದು ಮಲ್ಪೆರೆಗೆ ಒಂಜಿ ಅಗತ್ಯ ಪಂಡು ತೋಜುಂಡು ಇಂಕ ಒಂದು ಮಿನಿಮಮ್ ಏತ್ ಖರ್ಚು ಬರು. ಹಾಂ ಮಿನಿಮಮ್ 2 ವೇ ಉಂಡು. ಒಂಜಿ ಪಂಡ ಇರು ಜಪಾನದ ಮಿಯಾವಾಕಿ ಅರ್ನ ಮೆಥಡ್ಡೆ ಐಟ್ 1 ಸೆನ್ಸ್ಗೆ ಒಂಜಿ 15,000 to 20,000 ಮುಟ್ಟ ಹಾಕೊಂಡು ಇಜ್ಜಂಡ ಇರು ನಮ್ಮ ಬೇತೆ ಇಂಡಿಯನ್ ಸ್ಟೈಲ್ಡ್ ನಮ್ಮ ಎಂಚ ಪೂರ ಗಿಡನ ಪೂರ ನಡ್ಪತ್ತಲೆ ಆ ಸ್ಟೈಲ್ಡೆ ಮಲ್ತಂಡ 1 ಸೆನ್ಸ್ಡ್ ಇರು 110 ತೈಪಾಡುಂಡಲ್ಲ 110 ಇಂಟು ಒಂಜಿ 100 ರೂಪಾಯಿ ಲೆಕ್ಕ ಖರ್ಚು 150 ರೂಪಾಯಿ ಲೆಕ್ಕ ಖರ್ಚು ಪತ್ತಂಡಲ್ಲ 1 ಸೆನ್ಸ್ಗೆ ಸಾಧಾರಣ ಈರ್ ಅಂದಾಜು ಮಲ್ಪಲೆ
100x150 ಪಂಡ ಸಾಧಾರಣ 1,500 ರೂಪಾಯಿ ಮುಟ್ಟ 15,000 ಮುಟ್ಟ ಆಪುಂಡು. ಮಿರಾಕಲ್ ಒಂದು ಮಿಯಾವಾಕಿಡ್ ಒಂಜಿ 30,000 ಮುಟ್ಟ ಆಪುಂಡು. ಮಿಯಾವಾಕಿ ಪಂತಿನ ಮೆಥಡ್ ಡಬ್ಬಲ್ ಆಪುಂಡು ಕಾಸ್ಟ್ ರೈಟ್. ಒಂದು ಮರಪುರ ಏಪಲ ಕಡಪೆರನೇ ಇಜ್ಜಿ ಸಾಗುವಾನಿ ಬಣ್ಣಲ್ಲಿ ಓವಾಡ್ನಲ್ಲ. ಒಂದೇಟು ಕಡಪೆರೆಗೆ ದಾಲ ತಿಕ್ಕುಜಿ ದಾಯ ಪಂಡ ಒಂದು ದಪ್ಪ ಆಪುಜಿ ಒಂದು ಸ್ಟ್ರೈಟ್ ಪೋಪುಂಡು ಪೂರ ಸರ್ವೈವ್ ಆವೆರೆಗೆ ಒಂದೇಟು ಕಮರ್ಷಿಯಲ್ ವ್ಯಾಲ್ಯೂ ಇಜ್ಜಿ. ಒಂದು ಪ್ಯೂರ್ಲಿ ಏನ ಪಂಡ ಇರೆಗ್ ಪ್ಯೂರ್ಲಿ ಒಂದು ಎನ್ವಿರಾನ್ಮೆಂಟ್ ಪರಿಸರ ನೇಚರ್ಗೋಸ್ಕರ. ಈ ಫಾರೆಸ್ಟ್ ವಿಷಯ ಇರ ಮಸ್ತ್ ಈರೇ ಖರ್ಚು ಬಾ ಅಂತದ್ದು ಬೇತೆ ಬೇತೆ ಊರಿಗೆ ಹೋದು ಇನ್ಸ್ಪಿರೇಷನ್ ಕೊರೊಂದುಲಾರೆ ಇದಕ್ಕೆ ಪೂರ ಈರೆಗೆ ಖರ್ಚು ದಾದ ಮನ್ಪರ್ ಇದು ಖರ್ಚು. ಸರ್ ಎನ್ನ ಪ್ರೊಫೆಷನ್ ಏನ ಪಂಡ ಯಾನ್ ಮೋಟಿವೇಶನಲ್ ಸ್ಪೀಕರ್ ಬೊಕ್ಕ ಯಾನ್ ಟ್ರೈನರ್ ಎನ್ನ ಒಂಜಿ ಸೆಷನ್ಸ್ ಉಂಡು ಮಿರಾಕಲ್ ಮಾರ್ನಿಂಗ್ ಪಂಪಿನ. ಸೊ ಎನ್ನ ಆನ್ಲೈನ್ ಟ್ರೈನಿಂಗ್ ಏನ ಐಟ್ ಯಾನ್ ಚಾರ್ಜ್ ಮಲ್ಪೆ ಐಟ್ ಒಂಜಿ 10-15% ಯಾನ್ ಸಮಾಜಗೋಸ್ಕರನೇ ಗೆದ್ದಿಪ್ಪೆ. ಎನ್ನ ಎಕ್ಸ್ಪೆನ್ಸಸ್ ಎನ್ನ ಓಲಂಡ ಪೋವೆರೆಗ್ ಕಾರ್ ಚಾರ್ಜಸ್ ಇಜಂಡ ಓಲಂಡ ಕೆಲವು ಕಡೆ ಒಂಜಿ 2 ಕಡೆ ಯಾನ್ಲ ಅಗಲೆಗ್ ಮಲ್ತು ಕೊರ್ರೆಗ್ ಪೂರ ಒಂದು ಪೂರ ಸ್ಪಾನ್ಸರ್ ಮಲ್ದೆ. ಟೋಟಲಿ ಎನ್ನ ಆದಾಯ ಏತುಂಡು ಈ ಟ್ರೈನಿಂಗ್ ಪೂರ ಬರ್ಪುಂಡು ಆ ಆದಾಯ ಒಂಜಿ 10-15% ಏನು ಸಮಾಜಕ್ಕೆ ಕೊರ್ಪೆ. ಎನ್ನ ಆ ಎಕ್ಸ್ಪೆನ್ಸಸ್ ಪೂರ ಎನ್ನ ಇನ್ಕಮ್ ಬರ್ಪುಂಡು. ಒಂದು ಮಿಯಾವಾಕಿದ ಬಗ್ಗೆ ಪ್ಲಸ್ ಫಾರೆಸ್ಟ್ದ ಬಗ್ಗೆ ಏನು ಎರಡೆಲ್ಲ ಚಾರ್ಜ್ಗೆ ತಂಬುಜಿ ಯಾನೇ ಪೂದಲ್ಪ ಎನ್ನ ಸರ್ವಿಸ್ ಕೊರ್ಪೆ ನೇಚರ್ಗೋಸ್ಕರ. ಇರ್ನ ಎಡ್ಡೆ ಬೇಲೆಗೆ ಊರ್ ದಕ್ಲಿನಲ್ಲಿ ಅಂಚ ಕುಡ್ಲ ದಕ್ಲೆ ನಮ್ಮ ಪೂರನ ಸಪೋರ್ಟ್ ಉಂಡು ನನ್ನಲ್ಲ ಎಡ್ಡೆ ಆವಡ್ ಪೂರೆಲ್ಲ ಇಂದೇನ ಅನುಕರಣೆ ಮಲ್ಪಲೆಕ್ಕ ಆವಡ ಬಂದು ಖಂಡಿತ ಇರು ಮಸ್ತ್ ಇರ್ನ ಬತ್ತದ ಹೆಂಗೆ ಕವರೇಜ್ ಕೊಡ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ದಾಯಪಂಡ. ಒಂಜಿ ಮಹೇಶಣೆ ಇಡು ದಾಲ ಬದಲಾವಣೆ ಆಪುಜಿ ಒಂಜಿ ಮಹೇಶಣೆ ಆಯನ ಇಲ್ಲದ ಕೈತಲ್ಲಿ ಒಂಜಿ ಫಾರೆಸ್ಟ್ ಮಲ್ದೆ ಆಂಡ ಪ್ರತಿ ಒಂಜಿ ಊರುಡ್ಲ ಒಂಜಿ 100,000 ಮಿಯಾವಾಕಿ ಫಾರೆಸ್ಟ್ ನೀತ ಅಗತ್ಯ. ಇಂಚಿನ ಪ್ರತಿ ಒಂಜಿ ಊರುಡ್ಲ ಒಂಜೊಂಜಿ 1,000 ಮಹೇಶಣೆ ಬರೋಡು ಪನ್ಪಿನ ಇಂಟೆನ್ಷನ್ ಒಂಜಿ ಫಾರೆಸ್ಟ್ ಖಂಡಿತವಾದ ದಾಲ ಆಪುಜಿ. ನೀ ಈಗಲ್ನಕ್ಕ ಜನಕಲು ಈ ಯೂಟ್ಯೂಬರ್ಸ್ನಗಲು ಎಂಕಲ್ನ ಕವರೇಜ್ ಮಲ್ದಿನ ಇಟ್ಟು ಮಸ್ತ್ ನೆತ್ತ ಬಗ್ಗೆ ಅವೇರ್ನೆಸ್ ಜಾಸ್ತಿ ಆಪುಂಡು. ಬೊಕ್ಕ ನೆಕ್ ಜನಕಲು ಮಸ್ತ್ ಸಪೋರ್ಟ್ ಮಲ್ತಂದುಲ್ಲೇರು. ಈ ಲಯನ್ಸ್ ರೋಟರಿ ಕ್ಲಬ್ JC ಮಾತ ಸಂಘ ಸಂಸ್ಥೆಗಳು ಎಂಕ್ ಲೆತ್ತದು ಗೆಸ್ಟ್ ಆದ ಲೆಪ್ಪುನು ಅಲ್ಪ ಮಲ್ಪವನು ಪೂರ ಮಲ್ತಂದುಲ್ಲೇರು. ಸೊ ಮಾತಾಡ್ನಲ್ಲ ಸಹಕಾರ ಒಂದು ನಮ್ಮ ಪರಿಸರನ ಒರಿಯಾವನು ಸಾಧ್ಯ ಉಂಡು ಹೊರತು ಒರಿಯಾಡ್ದ ಖಂಡಿತವಾದ ಸಾಧ್ಯ ಅಜ್ಜಿ ಪೂರಲ್ಲ ಒಟ್ಟಾದ ನಮ್ಮ ಪರಿಸರ ಒರಿಪವರೆಗೂ ಒಟ್ಟಾಕ ಪಂಪಿನ ನಾನು ಮಾತಾಡ ಜಾತಿ ಭೇದ ಪೂರ ಬಿಡುದು ಒಟ್ಟಾಕ ಬಂದೇನು ರಿಕ್ವೆಸ್ಟ್ ಮಾಡ್ತಂದಿಲ್ಲ. ಥ್ಯಾಂಕ್ ಯು. ಯಾನು ಎಕಡೆ ಪಂಚಿನಕ್ಕ ಎನ್ನ ಅಜ್ಜರ್ ಕೃಷಿಕರು ಅಂಚನೆ ಯಾನು ಒಂತೆ ಕೃಷಿಲ ಮಲ್ಪುವೆ ಸಾವಯವ ಕೃಷಿ ಅಂಚನೆ ಇದು ತೂದು ಪೆರೆ ಅವು ಒಂದು ಪುರ ಮಂಜಲ್ ಇನ್ನು ಎಂಕಲೆ ಮಾರ್ಕೆಟ್ ತಿಕ್ಕುನ ಟರ್ಮರಿಕ್ ಏನೋ ಉಂಡು ಮಂಜಲ್ದ ಪುಡಿ ಏನೋ ಉಂಡು ವಾತ್ ಪ್ಯೂರ್ ಪುಜಿ ದಾಯಪಂಡ ಐಕ್ ಫಾಸ್ಟ್ ಗ್ರೋತ್ ಆವೇರೆ ಬೊಕ್ಕ ಬೇಗ ಒಂದು ವೆಯ್ಟ್ ಜಾಸ್ತಿ ಬರ್ರೆ ಬೇತೆ ಬೇತೆ ಕೆಮಿಕಲ್ ಒಂದು ಪುರ ಪಾಡುವೇರು ಯಾನೇನ ಮಲ್ತಂದುಲ್ಲೆ ಪಂಡ ಎಂಕಲ್ನ ಇಲ್ಲಾಗ ಬೋರ್ಡಾಪಿನ ಯಾನೇ ಗ್ರೋ ಮಲ್ಪುನು ನೆಕ್ ಒಂಜಿ ಡ್ರಾಪ್ ಯಾನು ವಿಷ ಪಾಡೋಜಿ ಅಲ್ಪ ಪೂರ ತೂದುಪೆರ ಅವಿರೆ ತೋಟಡು ಪುರ ಅಲ್ಪ ಪುರ ಎಂಕಲ್ ಏನ ಮಲ್ಪುವ ಪಂಡ ಟರ್ಮರಿಕ್ ಪ್ರತಿ ವರ್ಷ ಗ್ರೋ ಮಲ್ಪುವ ಮುಂದಿನ ಗ್ರೋ ಮಲ್ದಿನ ಟರ್ಮರಿಕ್ ಎಂಕಲ್ನ ಇಲ್ಲಾಗ ಯೂಸ್ ಮಲ್ಪೋಬೇಕ ಎಂಕಲ್ನ ಕೆಲವು ಫ್ರೆಂಡ್ಸ್ ಬೇಕಾ ರಿಲೇಟಿವ್ಸ್ಗಳೇ ಏನು ಕೊರಪೆ ಒಂದು ಟರ್ಮರಿಕ್ ಅಂಚನೆ ಸುವರ್ಣಗೆಡ್ಡೆ ಮಣೋಳಿ ಪೀರೆ ಲತ್ತಂಡೆ ಬೆಂಡೆ ಇಂಚಿನ ಪುರ ಕೆಲವು ಪುರ ಯಾನು ಸಾವಯವ ಕೃಷಿಲ ಮಲ್ತೊಂದುಪ್ಪು ಪರ್ಟಿಕ್ಯುಲರ್ಲಿ ಯಾನು ಬೇತೆ ಕಡೆ ಮಸ್ತ್ ಕಡೆ ಪೋಂದುಲ್ಲೆ ಕಲ್ಬುರ್ಗಿ ಇರ್ನ ಹಾವೇರಿ ಬೊಕ್ಕ ಅಲ್ಪ ಪುರ ಎಂಚ ಪಂಡ ಯಾನು ಕುಡ್ಲದಾಯ ಪಂಡ ಗೊತ್ತಾಯಿ ಕೂಡಲೇ ಅಗಲ್ನ ಪ್ರೀತಿಯೇ ಜಾಸ್ತಿ. ಹಾಯ್ ಎನ್ನ ಬುದರ್ ಸಾನಿಧ್ಯ ಕುಡ್ಲ ಈಸ್ ಅವರ್ ಸಿಟಿ ಕುಡ್ಲದಗುಲು ಈಸ್ ಅವರ್ ಎಮೋಷನ್. ಯಾನ್ ತ್ರಿಷಾ ಶೆಟ್ಟಿ ಕುಡ್ಲ ಈಸ್ ಅವರ್ ಸಿಟಿ ಕುಡ್ಲದಗುಲು ಈಸ್ ಅವರ್ ಎಮೋಷನ್. ಯಾನು ವಿನೋದಾಳ್ವೆ ಕುಡ್ಲ ಈಸ್ ಅವರ್ ಸಿಟಿ ಒಂಜಿ ಹೋಟೆಲಿಯರ್ಸ್ನಗಲ್ ಮಸ್ತ್ ಉಪ್ಪುವೇರು ಯಾನು ಪೋತಿನ ಅಲ್ಪ ರೂಮ್ ಉಪ್ಪೋಡು ಅಲ್ಪ ಉಪ್ಪೋಡು ಅಗಲ್ ಪುರ ಎಂಕಲೆಗೆ ಮಸ್ತ್ ಪ್ರೀತಿ ಇಡ್ತು ಉಪ್ಪೇರು ಯಾನು ಕಟ್ಪಾಡಿದಾಯೆ ಆಂಡ ಓಲ್ ಪೊಂಡಲ ಏನಾನು ಕುಡ್ಲದಗಲ್ ಪಂಡು ಗುರುತಿಸುವೇರು ಪ್ರೀತಿ ಕೊರಪೇರು ಐ ಕ್ಯಾನ್ ವೆರಿ ಪ್ರೌಡ್ಲಿ ಪಣದುಲ್ಲ ಏನ ಪಂಡ ಕುಡ್ಲ ಈಸ್ ಅವರ್ ಸಿಟಿ ಕುಡ್ಲದಗಲ್ ಎಂಕಲ್ನ ಇಮೋಷನ್. ಕುಡ್ಲ ಈಸ್ ಆರ್ ಸಿಟಿ ಕುಡ್ಲದಕಲು ಈಸ್ ಆ ಇಮೋಷನ್. नमस्कार, नवीन पडील निकलेड दाती नको सालदारासे
ಒಂಜಿ ಚಾನಲ್ ದಯ ಬಂದಾಗ ಕುಡ್ಲದಕ್ಕಲು ಪಂಡಿಗೆ ಕುಡ್ಲಡಿತಿನಾಗಲೇ ಕುಡ್ಲದಕ್ಕಲು ಪಂಡ ಗೊತ್ತಾಪು ಪಿದಾಯ ಬೈವಾಗ ಕುಡ್ಲದಕ್ಕಲು ಪಂಡಿಗೆ ಗೊತ್ತಾಪು ಜೈಕ್ ಬೋಡೋದು ಒಂಜಿ ಪೊರುಳ್ದ ಚಾನಲ್ ಯೂಟ್ಯೂಬ್ ಮತ್ತು ಬೈದಿದ್ದು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯ ಬಂದಾಗ ನೆಟ್ಟು ಬರ್ಪಿನ ಕುಡ್ಲದಕ್ಕಲ್ನ ಭಾವನೆಲು ಕುಡ್ಲದಕ್ಕಲು ಕಲಾವಿದರು ಕುಡ್ಲದಕ್ಕಲ ಸಾಧನೆ ಬೊಕ್ಕ ಕುಡ್ಲದಕ್ಕಲು ಮೂಲ ಎಂಜಿನ ಮಂದು ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರುನು ಕುಡ್ದು ಬೆಂಗಳೂರು ಅವಾರ್ಡು ಅತನ ಪಿದಾಯ ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪನ ಒಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ ಆ್ಯಂಡ್ ಒಂಜಿ ತೂದು ಒಂಜಿ ಗಂಟೆ ಉಂಡ ಗಂಟೆ ನಾಕೇರು ನಂಡ ಅಕಲ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲದಕ್ಕಲ್ಲ ಬೇತೆ ರೀತಿದ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪನಂಚಿನ ಚಾನಲ್ ಎಂಗ್ಲಲ್ಲ ಕೆಲವು ಪಾಡೊಂದು ಉಪಯೋಗ ಐಲ್ನ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಕಾರ್ಯಕ್ರಮ ಬೇತೆ ಚಾನಲ್ ವರ್ಕ್ ಮಲ್ಪನಾಗ ಎಂಗ್ಲಲ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಉಪಯೋಗ ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲಲ್ಲ ನಮಸ್ತೆ.